ಬಂಟ್ವಾಳ ತಾಲೂಕು ಬಂಟೇರ್ನ ಸಂಘ ಸಜಿಪ ವಲಯದ ಬಂಟೇರ್ನ ಸಂಘದ ನೆಲೆಟ್ಟು ಐತಾರ ತಾಲೂಕು ಮಟ್ಟದ ಗೊಬ್ಬುದ ಕೂಟೋಡು ನಡಪಾಂಡು ಶ್ರೀ ಕ್ಷೇತ್ರ ಮಿತ್ತಮಜಲ್ದ ಕಂಡೋಡು ನಡತಿನ ಗೊಬ್ಬುದ ಕೂಟೋಡು ಮಾಣಿ ವಲಯದ ಬಂಟೇರ್ನ ಸಂಘ ಚಾಂಪಿಯನ್ಶಿಪ್ ಪಡೆಂಡು ಸಜಿಪ ವಲಯ ಬಂಟೇರ್ನ ಸಂಘದ ನೆಲೆಟ್ಟು ಐತಾರ ಬಂಟ್ವಾಳ ತಾಲೂಕು ಬಂಟೇರ್ನ ಸಂಘದ ವರ್ಷದ ಗೊಬ್ಬುದ ಕೂಟೋನು ಶ್ರೀ ಕ್ಷೇತ್ರ ಮಿತ್ತಮಜಲ್ದ ಕಂಡೋಡು ಆಟಣೆ ಮಲ್ತಿತ್ತೇರು ಬಂಟ್ವಾಳ ತಾಲೂಕು ಮಟ್ಟದ ಗೊಬ್ಬುದ ಕೂಟೋಡು ತಾಲೂಕುದ ಮಾತಾ ವಲಯ ಬಂಟೇರ್ನ ಸಂಘದ ಪಾಲ್ದೆ ತೊಂದಿರು ಸೆಮಿಫೈನಲ್ ಮುಗಿತದೆ ಎರಡನೇ ಸೆಮಿಫೈನಲ್ಗೆ ಬಿಸಿ ರೋಡ್ ಪಕ್ಕ ಮಾಡಿ ತಂಡದಗಳು ತಕ್ಷಣ ಅಂಗಣ ಪ್ರವೇಶ ವಿವೇಕ್ ಶೆಟ್ಟಿ ನಗರಿ ಗೊತ್ತು ಕಿರಣಗಿಣಿ ಅನಂತಾಡಿ ಒಕ್ಕ ಚಂದ್ರಾಶ್ ಶೆಟ್ಟಿ ರಂಗೋಲಿ ಹೇಮಂತ್ ದ್ವಾರ ವೇದಿಕೆ ತಡೆ ಬರೋಣ ಬಿಸಿ ರೋಡ್ ಪಕ್ಕ ಸಜಿಪ ವಲಯದ ಕಡೆಗೆ ಫೈನಲ್ ಪಂದ್ಯಾಟ ನಡೆದ ಮುಗಿತರ ಲೇಸಿದ ಬಂಟ್ವಾಳ ತಾಲೂಕು ಬಂಟೇರ್ನ ಸಂಘದ ಗುರುಕಾರ್ಯರು ನಗರಿಗುತ್ತು ವಿವೇಕ್ ಶೆಟ್ಟಿ ಪಾತಿರ್ದು ವರ್ಷದ ಗೊಬ್ಬುದ ಕೂಟನು ಒಂಜಿ ವಲಯಡು ಆ ರೀತಿಡು ಮಲ್ತು ತೋಜಾವಲಿಂದು ಸಜಿಪ ವಲಯದಕ್ಲು ತೋಜಾದಿರು ಸಂತೋಷದ ಸಂಗತಿ ಗೊಬ್ಬುದ ಕೂಟ ಪೊರ್ಲುಡು ನಡಪುನಂಚ ಪದಾಧಿಕಾರಿಲು ಪುಣಿತಿರು ಅಗ್ಲಿಗೆ ಮಾತಾ ಸೊಲ್ಮೆ ಸಂದಾವೆಂದು ಪಂಡೇರು ಉದ್ದೇಶ ಇತ್ತಂದ್ರೆ ದ ಸ್ಪೋರ್ಟ್ಸ್ ಈಸ್ ಫಾರ್ ಇಂಟೆಗ್ರಿಟಿ ಅಂಡ್ ಯೂನಿಟಿ ಪನ್ಪೆನ ಒಂದು ಉದ್ದೇಶದ ಮುಖಾಂತರ ಈ ಸರ್ತಿ ಸಜೀಪ ವಲಯಡು ಈ ಕಾರ್ಯಕ್ರಮನ ಮಲ್ತದ ತೂಕ ಐತ ಒಂಜಿ ರಿಸಲ್ಟ್ ದ ಮೆತ್ತ ನನ್ನ ದುಂಬು ಕೊಂಚ ಆಲೋಚನೆ ಮಲ್ಪಕ ಪನ್ಪೆನ ಒಂಜಿ ನಿರ್ಣಯ ನಮ್ಮ ಸಮಿತಿ ಆಂಡ್ ಇನ್ನು ಎಂಕ್ ಸಂತೋಷ ಆಪಣುದಾದ ಪಣ್ಣಂಡ ಒಂಜಿ ವಲಯಡು ವಾರೀತಿಡ್ ಈ ವಾರ್ಷಿಕ ಕ್ರೀಡೋತ್ಸವನ ಮಲ್ತು ತೋಜಾವಲಿ ಪನ್ಪನೇನು ಶ್ರೀಕಾಂತ್ ಶೆಟ್ಟಿ ಅರ್ನ ನೇತೃತ್ವದ ಮಲ್ತು ತೋಜಾದೇರು ಪೂರ್ತಿಯ ಸೆಲೆಯಾಗಲಿ ಎಂಬ ಆಶಯದೊಂದಿಗೆ ಸಜಿಪ ವಲಯ ಬಂಟರ ಸಂಘದ ವತಿಯಿಂದ ತಮಗೆ ಅಭಿಮಾನ ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಸನ್ಮಾನ ಪತ್ರ ನೀಡಿ ಗೌರವಿಸುತ್ತಿದ್ದೇವೆ. ಸಜಿಪ ವಲಯ ಬಂಟರ ಸಂಘದ ವತಿಯಿಂದ ಈ ಸನ್ಮಾನ ನಡೀತಾ ಇದೆ. ಸದಸ್ಯರು ಬಂಟರ ಸಂಘ ಬಂಟ್ವಾಳ ತಾಲೂಕು, ಅಧ್ಯಕ್ಷರು ಮತ್ತು ಸದಸ್ಯರು ಸಜಿಪ ವಲಯ ಬಂಟರ ಸಂಘ. ಮುಗಿತಲಲ್ಲಿ ಎಸೆದು ಗೆಂದನಕ್ಲೆಗೆ ಇನಾಮುಲಿನ ಪಟ್ಟಿರು ಬಂಟೇರ್ನ ಸಂಘ ಮಾಣಿ ವಲಯ ಚಾಂಪಿಯನ್ಶಿಪ್ ಗೆನ್ನದು. ಬಂಟ್ವಾಳ ತಾಲೂಕು ಸಂಘದ ಪದಾಧಿಕಾರಿಗಳು ಸಜಿಪ ವಲಯದ ಪದಾಧಿಕಾರಿಗಳು ಲೇಸಿಲು ಪಾಲ್ದೆ ತುಂಬಿದರು.